ಕೈಟು ತೂಂದುಲರು ಮಜ್ಜಿಗೆ ತುಲಿಪುನ ಚಿತ್ತನ ಕಡೆಗೋಲು ಅತ್ತನಾಂಡ ನಮ್ಮ ಚಪಾತಿ ಲಾಟುನ ಚಿತ್ತನ ರೋಲ್ ಉಂದೆನ್ ನಮ್ಮ ಮಾತಿರ್ಲಿ ಅಂಗಡಿನ ಮಾತ ತೂವೊಂದುಪ್ಪ ಆಂಡ ಉಂದೆನ್ ಎಂಚ ಮಲ್ಪುನು ಇತ್ತೆಗ್ಲ ಒವೆ ಮಿಷಿನ್ದ ಸಹಕಾರ ಇಜ್ಜಂದ ಕೈಟೆ ಮಲ್ತೊಂದುಲ್ಲೆರ್ ನಮ್ಮ ಸದನಂದರು ನಮ್ಮ ಕೆರ್ವಾಶದಾರ್ ಬಲೆ ಎಂಚ ಮಲ್ಪುನುಂದು ಸದನಂದನೆ ಪಂದು ಕೊರ್ಪೇರೆ ಇಂದಾದ ಮಲ್ಪುನಿತ್ತು. ಇಂದು ಚಪಾತಿ ರೋಲ್ ಮಲ್ತೊಂದುಲ್ಲ. నేను ನಾಲ್ ಭಾಗ ಮಲ್ತದು ನೆಟ್ಟು ಮಲ್ಪುನು. ಕಾಡು ಸಂಪಿಗೆ ಪನ್ಪೇರು ನೆಕ್ ಹೆಚ್ಚಿಗೆ ಆಯ್ತು. ನಮ್ಮ ತುಳುಕ್ಲೇಡ್ ಪನ್ಪೇರು ಇಂದು ಹಂದೇವು. ಈ ಬೆರಳಿಗೆ ಮಾತ್ರ ಬೇರೆ. ಇಂದ ಇತ್ತೆ ಈ ಬೆರಳು ಬತ್ತುಂಡು ಬೇರೆ. ಇತ್ತದಿಲ್ಲ ಅಲ್ಪ ಮೂಜಿ ಬಿರೆಲ್ಲ ಒಟ್ಟಾಯ. ಇಂದಿತ್ತೆ ನಂಗೆ ಪಾಲಿಶ್ ಮಾತ ಮನ್ಪೇರೆ ಅಂಗಡಿ ಇಡ್ತಿಕ್ಕು ನಂಗೆ. ಇರ್ನ ಕೈಟ್ ಉಪ್ಪುನು. ನಮ್ಮ ನೈಟ್ ಊರ್ದ. ಅದು ಪಾಜೆ ತಪ್ಪು. ಪಾಜಿ ತಪ್ಪು. ನೆಕ್ ವಾ ಕಮ್ಮಿಕಲ್ಲ ಇಜ್ಜಿ ತರಂಡ್ ತಾನೇ ಬತ್ತನ ಅಪ್ಪುಡು ಪೊಯ್ಯ. ಅದು ದಾದ ಮತ ಇರ್ ತಯಾರು ಮನ್ಪಾರು? ಈ ಗುಲ್ಡನ್ ಮಲ್ಪೆ ಬೇ ಬೇಳೆ ಸಾರು ಅರೆ ದುಂಬು ಮತ್ತು ಜೋಕ್ಲಿಗೆ ಮತ್ತು ಉಂಪು ಕಡೆ ಚರ್ಲ ಕೊಣಪಿದ್ದೀರಿ. ಇಂಚ ಮೆತ್ತನೆ. ಅಂದು ಅವು ಮೆದು ಮಲ್ತು ಬಾಲೆಗೆ ಕೊರಡುತ್ತೆ. ಕಡೆಂಚಿದು ಐಕ್ ನೆನ್ನು ಉಪಯೋಗ ಮಲ್ತು ಇಂತು ಇತ್ತೆ ಬಾಲೆಗೆ ಉಂಪು ಹಿಡ ಹೆನ್ ಪೌಡಂಡ ಮಿಕ್ಸಿ ಪಾಡಿಯರು ಸ್ವಿಚ್ ಪಾಡಿಯರು. ಚಮಚ. ಚಮಚಾಡು ಕೊರಿಯರು. ಅವು ವ್ಯಂಜನ ಗೊತ್ತುಂಡು. ಇತ್ತೆ ಹಿಟ್ಟು ಕಲತ್ತದ ಬಾಯಿಗೆ ನಮ್ಮ ಮೈತೋನು ಜನ ಆ ರೀತಿ. ಸದ್ದ ಒಂದು ಕಲ್ಪರಿ ಏರಿರ್ನ ಗುರು. ಮುಂದಕ್ಕೆ ಪೂರೈಕೆ ಅನ್ನ ಅಪ್ಪ ಕಾರಣ. ಮುಂದೆ ಅನ್ನ ಅಪ್ಪ ಕೆಲಸ ಮಲ್ತದಿಪ್ಪನಾಗ ನಾನು ಕೆಲಸ ಕಲ್ತಿದ್ದೀನಿ. ಮುಂದೆ ಎಂಕ ಅಪ್ಪ ಕೊರ್ತನ ಪ್ರಸಾದ. ಆ ಮಜ್ಜಿಗೆ ಸುಲಿಪುನ ಒಂದು ನೆಕ್ ದಾದ ಮನ್ಪುನು? ಕಡಗಲು. ಕಡಗಲ್ ಕಡ್ಗೋಲು ಉಂಡು. ಆನ ಮಜ್ಜಿಗೆ ಎಂಚ ಅವೇನು ಸುಲಿಪುನ ತೋದು ಬರ್ಕ.